ರಾಜ್ಯದ ಕರಾವಳಿ ಜಿಲ್ಲೆದೊರ್ಮೆಡು ಭಾರಿ ಗಾಳಿ ಬರ್ಸ ಬುಡ್ದು ಬರನುಂಡು. ಬರ್ಸ ಬೊಲ್ಲ ಅಂದು ಮಾರ್ಗಲು ಬಂದ್ ಬುಡ್ದುಂಡು. ಕುಡ್ಲ ಬೆಂಗಳೂರು ರಾಷ್ಟ್ರೀಯ ರಾಜಮಾರ್ಗದ ಉದನೆ ಕೈತಲು ಗುಂಡ್ಯ ಸುದೆದಿಂಜಿದು ಮಾರ್ಗೊಡೆ ಬೊಲ್ಲ ಪರಿತದು ರಾಜಮಾರ್ಗ ಬಂದಾದಿತ್ತಲು. ದಕ್ಷಿಣ ಕನ್ನಡ ಜಿಲ್ಲೆ ಸೇರಿದು ಕರಾವಳಿ ಪ್ರದೇಶ ಕರಿನ ಗುರುವಾರ ರಾತ್ರಿಡಿಂಚ ಭಾರಿ ಗಾಳಿ ಬರ್ಸ ಬುಡ್ದು ಬರನುಂಡು. ಹೆಚ್ಚಿನ ಮಾರ್ಗಗಳು ಮಾತ ಬಂದ್ ಬುರ್ದುಡು. ಕುಡ್ಲ ಬೆಂಗಳೂರು ರಾಜಮಾರ್ಗದ ಉದನೆ ಕೈತಲು ಗುಂಡೆ ಸುದೆ ದಿಂಜಿದು ತಮಿಳುನಾಡದವರ ರಾಜಮಾರ್ಗಡೆ ನೀರು ದಿಂಜಿದು ಪರಿತದು ಮಾರ್ಗ ಬಂದಾದಿತ್ತಲು. ಉಬಾರು ಸುಬ್ರಹ್ಮಣ್ಯ ಜೋಡ್ಸವನ ಹೊಸಮಠ ಸಂಘ ಕರಿನ ರಡ್ಡು ದಿನೋಡಿಂಚ ಮುರುಕು ನೀಡಿದವರ ಗಾಡಿಲಿನ ಸಂಚಾರಗೂ ತಡೆಕು ಬೂರ್ದುಂಡು. ಮಾಣಿ ಮೈಸೂರು ರಾಜ್ಯ ರಾಜಮಾರ್ಗದ ಕೊಡಗು ಜಿಲ್ಲೆ ಕಾರ್ತೋಜಿ ಕೈತಲು ಮಾರ್ಗವು ಗುಡ್ಡೆ ಮಗರು ನೀಡಿದವರ ಗಾಡಿಲಿನ ಸಂಚಾರ ತತ್ಕಾಲಗೂ ಬಂದಾದಿತ್ತಲು. ಮುಖ್ಯಮಂತ್ರಿ ಕುಮಾರಸ್ವಾಮಿಯರ್ನ ಕುಕ್ಕಿ ಸುಬ್ರಹ್ಮಣ್ಯ ಭೇಟಿಗಳ ಒಂತೆ ತಡೆಕು ಆದಿತ್ತಲು. ಪುತ್ತೂರು ಸುಬ್ರಹ್ಮಣ್ಯ ಮಾರ್ಗದ ಕುಮಾರಾಧಾರ ಮೀಪ್ನ ಜಾಗದಲ್ಪಲ ನೀರು ದಿಂಜಿದು ಆ ಮಾರ್ಗಲ ಬಂದ್ ಆದಿತ್ತಲು. ಮುಖ್ಯಮಂತ್ರಿಗಳು ಉಬಾರು ಪುತ್ತೂರು ಬೆಳ್ಳಾರೆ ಗುತ್ತಿಗಾರ ಮಾರ್ಗುಡೆ ಸುಬ್ರಹ್ಮಣ್ಯಗೂ ಸುತ್ತು ಮಾರ್ಗುಡೆ ಪೋವಡಾದ ಬೈತು.